ಬಜ್ಜಿ ಪಾಪ ಬಜ್ಜಿ ಪಾಪ ಪಾಡೊಡಿತೆ ಚಿಂಗು ಬಣ್ಣ ಗೊತ್ತೆ. Hi guys, welcome back to my YouTube channel. ಬುಕ್ಕ ಮಾತೆ ಎಂಚೊಲ್ಲರು ಹುಷಾರಲ್ಲಾರ ಅಂತರ ಗಟ್ಟಿ ನಿದ್ರೆ ಎಚ್ಚರಿಗೆನೆ ಬರ್ತದೆ ಇದೆ. ಕಾಲೇಜ್ ಹಿಡ್ದು ಒಂಜೆ ಕ್ಲಾಸ್ ಇತ್ತು ಮಧ್ಯಾಹ್ನದ ಬೊಕ್ಕ ಅಂಚೆ ಕ್ಲಾಸ್ ಅದು ಬರ್ತೇನೆ. ಬುಕ್ಕದಾದ ಪಂಡ ಆಯ್ತು ಬರ್ಸಲ್ಲ ತೋಜಿದ್ದೀನಿ. ಈ ಟ್ಯಾಪ್ ಬರ್ಸ ಬರ್ಪುಂಡು ಪಂಡ್ರೆ ಅಪ್ಪುಜಿ ತೂ ಬತ್ತೆಲ್ಲ ಅದ ಪನಿ ಉಣಿ ಮಾತ್ರ. ಒಂಜಿ ರಡ್ಡು ದಿನ ಬತ್ತಲು, ಒಂಜಿ ದಿನ ಪನಿ ಪನಿ ಬತ್ತರೆ, ಬೊಕ ಒಂಚೂರು ಜಾಸ್ತಿ ಬತ್ತುಂಡು. ಅಂಡ ವರನ್ನೆ ಮಾತ್ರ ತೆಡ್ಲು ಮಾತ್ರ ಈ ಸಲ ಭಯಂಕರ ಉಂಟು ತೆಡ್ಲು ಬೊಕ ಮಿಂಚು. ಅಂಗಡಿ ಬತ್ತೇನೆ ಕರೆಂಟೇ ಇಜ್ಜಾಂಡ್. ಕರೆಂಟ್ ರಾತ್ರಿ ಪೋಯಿ ನಾವು ಕಾಂಡೆ ಮುಟ್ಟಲು ಇಜ್ಜಾಂಡ್, ಕೋಡೆ ಇಜ್ಜಾಂಡ್. ಬರ್ಸ ಇನಿ ಚೂರು ಮುಗ್ಗಲುದ ಲಕ್ಷಣ ಉಂಡು. ಚಿನಿ ಬರ್ಪುನ ಗೊತ್ತಿಜ್ಜಿ. ಬರ್ಸ ಕೆಲವು ತಿಕ್ಕಡು ಭಾರಿ ಬರ್ಸ ಆಂಡ ಇಂಚಿ ಬರ್ಸನೆ ಇಜ್ಜಿ, ದಾಲ ಗೊತ್ತಿಜ್ಜಿ. ಬರ್ಸನೆ ಬಂದಿಂಚಾತ್ ಅಂಚ ಪೂರ ಕನಕ ಪೂರ ಮೂಲು ಕಂತಿದ್ದ ಮಡಲ್ ಒಂಜಿ ಅಟ್ಟಿ ಉಂಟು. ಅವಳು ಬೊಕ ಚೂರು ಸೂಪುರ ಪಾಡ್ರೆ ಚೂರು ಪೊರ್ತನ ಪಾಡೋಡು ಅಂಚ. ಆ ಬೊಕ ದಾದ ಪಂಡ ನಮ್ಮ ಬೊಲ್ಲೆ ಪೂಂಜೆನ್ ಕುರಿಯರ್ ಅಮ್ಮ ಇರು ಬೇರೆದವ್ರು ಅಲ್ಪ ಕೇಂದಿತ್ತೀರಿ. ಅಂಚ ಕೊರ್ದ ಈ ಬೊಕ್ಕ ಯಾಪ ಕಾಂಡೆ ಕೊಡ್ತೀರಿ, ಕಾಂಡೆ ಕೊಡ್ದು ಬಯ್ಯನ ಕೊಡ್ದು ಕಷ್ಟ ಕೊಡ್ತೀರಿ. ಕಾದದ್ಲ ಆತೀರಿ ಅವು ಎದುರಿತ್ರ ಕೊರ್ಗೆರ್ತೆ ಪಾಡ್ದು ಬಂಡೀರಿ. ಭಾರಿ ಖುಷಿ ಅನ್ನಕ್ಲೆಗಲ ಅಂಚ ಎಂಕ್ ಬೇ ಎಂಕ್ಲೆ ಬೇಜಾರ್ಲ ಅಂಡವರ ಪಂಡ ಪೆತ್ತುಲ ತಮ್ಗೆ ಬೋದು ಎತ್ತು ಕೊಡತ್ತೇನಲ್ಲ ಖುಷಿ ಅಂತಾರೆ. ಕೊರ್ನಾಗ ಒಂಜಿ ಬೇಜಾರಪ್ಪ ಅವ್ರಿನ ಅಂಚ ಬೇಜಾರ ಉಂತುಂಡು. ಆಂಡ ಬುಕ್ಕ ದಾದ ಮನ್ಪುನೆ ಮಸ್ತ್ ಕೋರಿನ ಬಂಗ ಬುಕ್ಕ ಬರ್ಸ ಟೈಮ್ ಬುಡ್ರ ಜಾಗಲ ಇಜ್ಜಿ. ಬುಕ್ಕ ಏರ್ಲ ಉಪ್ಪುಜೆರ್ಲ ತಿಲ್ಲಟ್ ಐಕೋಸ್ಕರ ನಾನು ಶಾಲೆ ಪೂರ ಸ್ಟಾರ್ಟ್ ಆಯ್ತು. ಸಣ್ಣ ಅಕ್ಲೆ ಪೂರ ಅಪಗ ಬಂಗ ಆಪುಂಡು ಕೋರಿ ಪೂರ. ಐಕ್ ನರಡ್ಡು ಪುಂಜನ್ ಮಿಲ್ಲ ಪೋಡ್ಪುಂಡು ಪಂಡೊಂದುಲ್ಲೆರ್. ಬೊಕ ದಾದ ಗೊತ್ತಿಜ್ಜಿ ಎಂಕ್. ಇತ್ತೆ ಆ ಒಂಜಿ ಕಿನ್ನಿದ ಕಣ್ಣಿಗೆ ಪಿರ ಅಂಚೆನೆ ಆತು. ನಾನೇ ಆತದ ಅಂಚೆನೆ ಪಿರ ಸುರು ಆತುಂಡು. ಹೊರ ಉಂತಿತ್ತು ಇಂತ ಪಿರ ಆತು ಅಂಚೆನೆ ಶೆ ಅಂತಲೇ ಈತೆ ಇತ್ತೆ ಒಂಜಿ ಗುಡ್ಡು ಉಂಡು ಪೂರಿತ ಸಟ್ಟು ಮಂದಿ ಬರ್ಸ ಬರ್ಪುಂಡು. ಮುಲ್ಪ ದೀತೆ ಕನಕ ಪೂರ ಕಿಕ್ಕ ನಾ ಕಿಕ್ಕಿಲ್ದ ಅಲ್ಪ ಅದು ಅದನ್ನೊಂದು ಪೋತ್ರ ಪಾರ ಕೊಡಿ ಕೊಡಪು ಗುಡ್ಡು ಮಾಡ್ತೀರಿ ಎಲ್ಲ ತೋಜೊಂದು ಇಜ್ಜೆರ್. ಸಣ್ಣ ಚಿನ್ನು ಪೂರ ಓಡೆ ಬೈರಂದೆ ಗೊತ್ತಾವಂದಿಜ್ಜಿ. ಈ ಜನ ಮೂಲೆ ಗೊಬ್ಬೊಂದು ಪೆರೆ ಇನೇರ್ಲ ಇಜ್ಜೆರ್. ಸಣ್ಣ ಚಿನ್ನು ಜನ ಒರ್ತಿಯಲ್ಲ ಚಾಲದ ಬಿಡ ದಾನೆ ಮೌನ ಅಂದ್ ಎಂಜಿ ಕೋರಿಗೊಂಜಿ ತಿಂಡ್ರೆ ಬಾರ್ದ ಬತ್ತೆ. ಇತ್ತೆ ನನ್ನ ತೋಡ್ದ ಇತ್ತೆ ಬೇರೆ ಮಣ್ಣು ಪೆರ್ಲ ಆಪುಜಿ. ಅಲ್ಪ ಮಿತ್ತ್ ತೆಪ್ಪೆರೆ ಪಂಡ ಕೋರಿನೊರ ಗೂಡು ಪಾಡಿ ಬೊಕ್ಕಡ ಮಡಲ್ ಕೂಡ ತೆಪ್ಪೆರೆ ಅಪ್ಪುಂಡು. ಅಂಚಿಡ್ ಬಯ್ಯಾನಗ ಫುಲ್ ಅಡ್ತ್ ಸೂಪ್ ಆಡ್ದು ಬಯ್ಯಾನ ಪಂಡ ಪೋಪುಜಿ ಅದು ಅಂಚಿ ಇಚ್ಚರ ಕೋರಿ ಪೂರ ಪೋದು ಬೊಕ್ಕಡೆ ಆನಿಲ್ ಅಂಚ ಸೂಪ್ ಆಡ್ದಿತ್ತಿನಿ ದಿಕ್ಕೆಲ್ಗ ದಾನ ಕೋರಿ ಪೋದು ಐಕ್ಕೆ ಪೊಗ್ಗುದಿರಿ ಐತ. ಮುಲ್ಪ ಉಂದು ಪೂರ ಸುಯಿ ಪೂರ ಉಂಡು. ಅವು ಫುಲ್ ಪೊತ್ತುದು ಪೂರ ಇತ್ತಿನ ಗಾಯ ಪೂರ ಅತ್ತಿನ ಐಕ್ಕೋಸ್ಕರ ಎಂತ ಪಾಡುಚೆ ಇತ್ತಿದ್ರು. ಅವು ಬಲಿಪುನಗ ಐಕೊಂದು ಪೂರ್ಣ ಐಕ್ಕೋಸ್ಕರ ಮೆಕ್ಲೆ ನಾಡು ಗುಂಜು ಒಲ್ಪ ದುರ್ಲೆರ ತುಕ್ಕ. ನನ್ನ ಬರ್ಸ ಸ್ಟಾರ್ಟ್ ಆಯ್ತಾ ಅಂಚ ಅವಳು ತೋರೊಂದು ಪೂರ ಇತ್ತಿನ ಪಂಡ ದೇವನ ಕೊಡೆ ಪೂರ ತೋರು ನೀರು ಬರ್ಪುಂಡು. ಅಂಚ ಅವು ಪೂರ ಸರಿ ಮಂತೇರಿ ಕೋಡೆ ಬರ್ತದೆ ತರ್ಪಲ್ ಪಾಡ್ತೇರಿ ಆನ ತೋಜಿ ಇತ್ತೆ ತೂಯಿನಿ. ಕೋಡೆ ಫುಲ್ ನೈನಿ ಮುಲ್ಪ ಸೀಟು ಪೂರ ಸರಿ ಮಂತೆ ನೀರು ಬರ್ಪುಂಡು. ಅದಕ್ಕೋಸ್ಕರ ಜೋರು ಬರ್ಸ ಬತ್ತರ ಮುಖ ನೀರು ಬರಲ್ಲ ಅಂಚ ಉಂಟು ಫುಲ್ ತರ್ಪಲ್ ಸೊ ಕಪ್ ಮಾಡಿ ಬೇರೆದು ಆಯ್ತಾ ತಾನೆ. ನೆನಿತ್ತು ಇನಿ ಕೋಡೆ ಬತ್ತ ಕೋಡೆ ಮಸ್ತ್ ಸಲ ಬೇಲೆ ಮಂತೊಂತೇರು ಮಸ್ತ್ ಅಲ್ಪ ಬುಕ್ಕ ಮೂರು ಸೀಟು ಪೂರ ಸರಿ ಮಂತೇರು. ಬುಕ್ಕದಾದ ಪಂಡ ಮೂರು ತೋರು ಅಂತೆ ಅಂತಾರೆ ಅಂದೆ ದಾಪಂಡ ದಿಕ್ಕೆಲ್ ಗಿಡಿ ನೀರು ಪೂರ ಐಕೋಸ್ಕರ ಮುಲ್ಪ ಅಂತ ಮುಲ್ಪ ನಮ್ಮ ಮಡಲ್ ಮೂಡಿದ್ ಪಾಡೋಡು ನಾನು ಎಂತ ಮಡಲ್ ಉಂಡದ ಐಕೋಸ್ಕರ ಜನ ಫುಲ್ ನೀರು ಇಡಬಹುದು. ದಾದಾಪುಂಡು ಪಂಡ ಇತ್ತಿರ್ದು ಪೂರ ನೀರು ಬುರ್ಡು ಬುಕ್ಕ ಇಲ್ಲದ ನೀರು ಪೂರ ಇಂಚು ಬೂರ್ದು ಮಿತ್ತುರ್ದೆಲ್ಲ ನೀರು ಬುಡ್ದು ಇಂಚು ಸರಿಟ್ ಬೂರ್ದು ಫುಲ್ ಮುಲ್ಪ ಅದಲ್ಪ ಪಾರ್ ಜಾಗದಿಂದ ಎರ್ಕೊಂಡು ಇಡೀ ಮೂರಂಗ್ ತೇಲ್ಲೆಕ್ಕ ಆನಿಲೆಕ್ಕ ಅಂಚ ಅವು ಇತ್ತು ಸರಿ ಪೂರ ಕಾಂಡ್ ಅವು ಒಂಜಿ ದಾನ ಮುಂಚೆರ್ ದಾನೆ ಗೊತ್ತಿಜ್ಜಿ. ಇತ್ತೆ ಬರುವೆರ್ ದಾದನ ಮೊರ ದಾನ ಯಾಪ ಇನ್ನೇ ದಾನ ಬರ್ಪಂತೀರು ಬೈದರ ಗೊತ್ತಿಜ್ಜಿ ಎಂಕ್ ದಾದನ ಸರಿ ಮನ್ಪೆರುಂಡು ಅಂದು. ಅಂಚ ಬರ್ಸರ್ದು ಬೇಗ ಸರಿ ಅವಳಿ ಜನ ನಮ್ಮಕ್ಕಂತೂ ಗೊತ್ತಿರುತ್ತೆ ಓಳು ಬರೋ ಬರ್ಸ ನೀರು ದೊಂಜಿ ಕಾತ ಕೋಸ್ಕರ ಇತ್ತೇನೆ ಪಂಡೊಂದುಲ್ಲ ಆಣಿಯೋರಬ್ಬ ನೀರು ಬೈದು ನಂಚೆನೆ ಉಲೈ ನೀರು ಬರ್ಪುಂಡು ಅತ್ತೆ ಮಾತೊಂದು ಮಂತಿನ ವಾಂಡ್ ನಮ್ಮ ಉಲೈ ಬರ ಅಂತ ತರ್ಪಲ್ ಪಾತಿರತ್ತ ಮುಲ್ಪ ತೋಡು ಮುಲ್ಪ ಮಸ್ತ್ ಸರಿ ಮಂತೇರು ಪೊಂಜಾಂಡ ಹಾಪುಂಡು ಸುತ್ತಲೆ. ನನ್ನ ಇತ್ತೆ ಬರ್ಸ ಯಾಪ ಬರ್ಪುಂಡು ಪೋಪು ಪಂಡ್ರೆ ಆಪುಜಿ ಪಂಡ ಆ ನನ್ನ ಬರ್ಸ ತಿಂಗಳು ಬರ್ರಲ್ಲ ಅಷ್ಟನೇ ಮೇಸ ಅಷ್ಟನೇ ಬರ್ಸ ಬರ್ಪುಂಡಿ ಅಂಚಿತ್ತೆ ಪಂಡ್ರಲ್ಲ ಆಪುಜಿ. ಕೆಲವು ತಿಕ್ಕುಡು ಜೋರು ಜೋರು ಬರ್ಸುಂಡು ಯಾನ ಮೂರು ಮಾತ್ರ ಚೂರು ಕಮ್ಮಿ ಐಕೋಸ್ಕರ ಯಾನ ಕೊಡೆ ಪೂರ ಕೊಣಪ ನಾನು ಬರ್ಸನೆ ಬರ್ರಿ ಕಾಂಡ ಮೂರನಿ ಪೂರ ಪೊಕ್ಕಡೆ ವೇಸ್ಟ್. ನಾನು ಪನ್ಪಿನಿ ಅಪ್ಪ ತೆಡ್ಲು ಮಾತ್ರ ಸತ್ ಬರಬರಿ ಯಾ ಬೋ ಬರ್ಸ ಜಾಸ್ತಿ ತೆಡ್ಲು ಉಂಡು. ಚ ಇತ್ತೆ ಎಂಕ್ ನನ ಬರ್ಸ ಬತ್ತುಂಡ ಉಂತು ಊರ್ಪು ಚೂರು ಕಮ್ಮಿ ಆಗ್ತದೆ ಮೂರಂಡೆ ಬರ್ಸಡ್ ಐಡು ಬೊಕ್ಕ ಪೋಂತೆ ಪಿರ ಸುರ ಒಂತೆ ಉಂತೊಡು ಬೊಕ್ಕ ಸರಿ ಆಪ್ ಒಂಜಿ ಬರ್ಸ ಬತ್ತ ರಡ್ಡ್ ದಿನ ಆನಗ ಸರಿ ಆಪುಂಡಿಕೆ. ಇತ್ತೆ ಸಣ್ಣ ಚಿನ್ನೊಂಚೂರು ಪೋತುಂಡು. ಶ್ಯೆ ನಕ್ಲೆ ನಾಡುನಿ ಒರ ಕೋರಿನ್ ಬುಡ್ರೆ ಅವು ಕೊಡಪುಂಡು ಗೊತ್ತಿಜ್ಜಿ ಕಟ್ಟು ಪಾಡ್ದೆನ ದಾದ ತುಕ ಒರ ಬುಡ್ದು ತುಕ ದಾದ ಬುಕ್ಕ ತುಕ ಅಲ್ಪನೆ ಉಂತು ಉಂತ ಇಂಜಂಡ ಯಾವು ನಕುಲು ಓಲೇರುನ ಇಜ್ಜಿ ನೋಡು ರಡ್ಡ್ ಜನ ಒಲ್ಪ ಸುದ್ದಿ ಇಜ್ಜಿ ಜೋಕುಲು ಇಜ್ಜೆರ್ ಪೋಲ್ಲ ಬಲೈತು ಪೋಯಿಂಚಿ ನಕ್ಲೆ ನಾಡುನಿ ಒರ ಕೋರಿನ್ ಬುಡ್ರೆ ಅವು ಕೊಡಪುಂಡು ಗೊತ್ತಿಜ್ಜಿ ಕಟ್ಟು ಪಾಡ್ದೆನ ದಾದ ತುಕ ಒರ ಬುಡ್ದು ತುಕ ದಾದ ಬುಕ್ಕ ತುಕ ಅಲ್ಪನೆ ಉಂತು ಉಂತ ಇಂಜಂಡ ಯಾವು ನಕುಲು ಓಲೇರುನ ಇಜ್ಜಿ ನೋಡು ರಡ್ಡ್ ಜನ ಒಲ್ಪ ಸುದ್ದಿ ಇಜ್ಜಿ ಜೋಕುಲು ಇಜ್ಜೆರ್ ಪೋಲ್ಲ ಬಲೈತು ಪೋಯಿಂಚಿ ಲಿಂಬೆನ ಒಂಜಿ ಒರಿಯನ್ ಕೊರ್ರೆಂಡು ನನ್ನ ಕಾಂಡು ಬೋ ಪಾಡ್ರ ಪೂರ ಜಂಚಿ ಒಂಚೇರು ಒಲಂಬೆ ಗಟ್ಟಿ ತೂಡು ಆ ಗೂಡು ಪೂರಂದು ಪಾಡ್ರ ಬಂತೆ ನಮ್ಮ ಪುಣ್ಯ ಇನ್ನು ಪೂರ ಪಾಡೊಡಿತೆ ತೆಂಗ್ ಕೊಡಕ್ಕೆ ಜನ ತುಳು ಏ ಅಷ್ಟು ತೆಂಗಿ ಕೊಡಕೊಂಡು ನಿನ್ನದಾದ ನೆತ್ತೊಂದು ಸೇಲು ತುಳಿ ಇಂಚಿನ ಪದ್ರ ಪಪ್ಪಿ ಬರಡಿ ಬುಕ್ಕ ದಾನೆ ಪರ್ಜಿ ಪೋ ಕ್ಯಾಪಲ್ ಪೋಪುನ ನೆನಪು ಇತ್ತೆ ಉಡಿ ಎಂಬಲ್ ಬಜ್ಜಿ ಪಾಪ ಅಂಬಲ್ ಬಜ್ಜಿ ಪಾಪ ತುಳಿ ಪತ್ತಂದ ಮಸ್ತ್ ಎಮ್ಮೆ ಅದ ಅಲ್ಲ ತುಳಿ ಉಂಟು ಉಂಟು ಒಂದು ಆಯ್ ಬನ್ ಪೋ ಮೂಲೆ ಉಂತೊಂದ ಪತ್ತೊಂದು ಸಮಯ ಕೋನಿ ಅಲ್ಪ ಉಂಡಿತ್ತು ಅವೇನು ಬುಡ್ಪದ್ ಬರ್ಪೇನ್ ಫಸ್ಟ್ ಗಿತ್ತೆ ನಿಮಗೆ ಗೊತ್ತಿದ್ದೇನೆ ಬುಡಿ ಅಂಡ ಬುಡ್ನಗ ಜಗಳ ನಂಗೆ ಜಂಚಿ ಬೋಡು ಚಿನ್ನ ಬತ್ತಲ್ದ್ರೆ ಚಿನ್ನಕ್ಲು ಇತ್ತೆ ಗೊತ್ತೇ ಇತ್ತೆ ಪತ್ತ ಅಂಡ್ ಹಾಕೋಣ ಇದು ಪೋ ಪೆರನ್ನು ಪೂರ ಬುಡಿ ಅವರ ಬಾ ಚಿಕ್ಕದಾಯ್ತು ಕಾರು ಗೈನಿ ಪಿಜಿನ ಬೂಂದಾಯ್ತು ಸಣ್ಣ ಸಣ್ಣ ಹ್ಞೂ ಬರ್ಸ ಸಣ್ಣ ಆ ಕೈಗೆ ಸರಿ ಮೇಲ್ದ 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 ಒಂದು ಈತಿತ್ತು ನಿಗ್ಲ ಬಾ ತೊಟ್ಟೆ ಹಿಡಿತೆ ಬೆಚ್ಚ ಬೆಚ್ಚ ಮೂಳೆ ಪುಣೆ ಪುಂಜೆ ಒರಿಯೇನೆ ರಡ್ಡು ಪುಂಜೆ ಒಂಜಿ ಪೆರಡೆ ಬೋ ತಾತ ಪಿಜಿನಿ ಪಿ ಮುಲ್ಪ ಬೋ ಏತ್ ಮಗ್ಗ ತಾಳ ಯಾವ್ದು ಹ್ಞೂ ಪೂರ ಮೇರೆ ಪಾಡೊಂದಿಲ್ಲ ವಿಜನ ಕೊಡಪುಂಡಿಗೆ ಹ್ಞೂ ಮೇರೆ ಆಪುಣಿ ಆಪಲ್ ಅಮ್ಮ ಪನ್ಪೇರು ನೆನಪೆ ಆಯ್ರಿಜ್ಜಿ ನೆರ್ಪೇರು ಅಮ್ಮ ಬರ್ತದೆ ಅಂಚ ಇನ್ನೆಲ್ಲ ಪಾಂಡೆ ಬೂ ಇಂಕ್ ಮಾತ್ರ ಸರಿ ಇಂದು ಪಿಜಿನ್ ತುಚ್ಚಿರು ದಾದ ಬೂ ದಾದ ಪಿಜಿನ ಮರ್ದ ದಾಳ ಮಂಡಲ ಆಪುಜಿ ಪೋಂದಿಜ್ಜಿ ಸಮ ತುಚ್ಚಿನ ಉರಿಯೊಂದುಂಡು ಬೋ ಈ ಬಿಜಿನ್ ಇಂಚಿನ ಕಾಟ ಮುಳು ಉಳ್ಳಾಯಿ ಪೋಯ್ ಆಪುಜಿ ಮುಂಪು ಕುಲ್ಲೇರೆ ಅಪ್ಪಾ ತಾತ ದಾಲೆಕ್ ನಾಟು ಬುಕ್ಕ ತಾತ ಮಂಜಲ್ದ ಪಟ್ಟಿಲ್ ತಾತ ಮುಂಚೆ ತರಿ ದಾಲ ಮಾಡ್ದೆ ಒಂದು ಸಣ್ಣ ಅಲ್ಲ ಹಬ್ಬ ಸಣ್ಣ ಇಜ್ಜಲಿಗೆ ಸಲೆ ಆಯ್ ಜೈ ಇದನ್ನ ತೂತೆ ಅಪ್ಪಾಂಡಿಯೋ ಕೋರು ಬಿಟ್ಟಿ ಲಗಡಿ ಕೊರಂಡು ಬೇಳೆ ಮಣ್ಣು ಪೆರಪುರ ಉಂಟು ಅಂಚೆ ಪೋಯ್ತಡಿ ಪೆರಪುರ ಸೂಪರ್ ಪಾಡ್ರೆ ಉಂಡು. ಅಂಚೆ ನೀ ಲಾಗ್ ಮತ್ತೆ ನಿಕ್ಲೆಗ್ಲೆ ವಿಡಿಯೋ ಇಷ್ಟ please subscribe like share bye.